ಅಧ್ಯಕ್ಷರಾದ ರಾಮದಾಸ್ ಗುರುಸ್ವಾಮಿ ಸಭಾ ನಡಪಾದ ಕೋರ್ಬಂದು ವಿನಂತಿ ಪಡ್ಕೊಂಡು Successfully. ಈ ಒಂಜಿ ಸಮಾರಂಭದ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಪುನಃ ವಕೀಲರು ರಾಮಚಂದ್ರ ಬಬ್ಬುಕಟ್ಟೆ ಮೇರಣೆ ನಮ್ಮ ಸಮಿತಿದ ಸದಸ್ಯರಾದ ಲೋಕೇಶ್ ಶೆಟ್ರು ರಾಮಚಂದ್ರ ಬಬ್ಬುಕಟ್ಟೆಯನ್ನು ಸಾಲಬಾರದು ಗೌರವಿಸಿಕೊಂಡು ವಿನಂತಿ ಮಾಡ್ತೇವೆ. ಈ ಒಂದು ಕಾರ್ಯಕ್ರಮ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಎತ್ತನ ಉದ್ಯಮಿ ರಾಕೇಶ್ ಲಕ್ಷ್ಮೀಗುಡ್ಡೆಲ್ಲೇರಿ ಅರೆಲ್ಲ ನಿಖಿಲ ಮಾತಮ ಸ್ವಾಗತ ಮಾಡ್ತಂದು ಅರೇನು ನಮ್ಮ ಚಂದ್ರಾಸ್ ದಾಸ್ ಮೇರೆ ಸಾಲು ಪಡೆದು ಗೌರವಿಸೋರು ಬಂದದ್ದು ಸಮಿತಿ ಪರವಾಗಿ ವಿನಂತಿ ಮಾಡ್ತಂದು. ಸಮಾಜ ಸೇವಕರಂಜನೆ ಸಿವಿಲ್ ಕಾಂಟ್ರಾಕ್ಟರ್ ಮೊಹಮ್ಮದ್ ಆಶಿಫ್ ನಮ್ಮೊಟ್ಟಿಗೆಲ್ಲರು ಅನಿಲ್ನ ನಮ್ಮ ಸಮಿತಿಯ ಸದಸ್ಯರನ್ನ ಬಾಲಕೃಷ್ಣನ್ನೇ ಸಾಲಬಾರದು ಗೌರವಿಸೋರು ಬಂದು ವಿನಂತಿ ಮಂತ್ರಿ ಮೊಹಮ್ಮದ್ ಆಸಿಫ್ನು ಬಾಲನ್ನೇ ಗೌರವಿಸೋರು ಬಂದು ವಿನಂತಿ ಮಂತಂದಿಲ್ಲ. ಅಂಚನೆ ಈ ಸಮಾರಂಭ ಬೇಡಿ ಗುತ್ತಿಗೆದಾರರನ್ನ ಇಸ್ಮಾಯಿಲ್ ರುಳ್ಳೇರು ಅರೇಲ್ನ ನಿಖಲ್ನ ಮಾತ ಪರವಾದ ಸ್ವಾಗತ ಮಾಡ್ತಂದು ಅರೆಗೆ ಸಮಿತಿ ಸದಸ್ಯರಾದ ಸಚಿನ್ ಸಚಿನ್ ಬತ್ತದ ಹೂ ಬಕ್ಕ ಸಾಲಬಾರದು ಗೌರವೇಶ್ವರ ಬಂದು ವಿನಂತಿ ಮಂತಂದಿಲ್ಲ. ರಾಮದಾಸ್ ಗುರುಸ್ವಾಮಿ ಅವರಿಗೆ ನಮ್ಮ ಸಮಿತಿ ಸದಸ್ಯರು ಸಂತೋಷ್ ಸಂತೋಷ್ ಶೆಟ್ಟಿ ಕಾಮ ಪಂಡಿಲಗನೆ ಈ ಒಂದು ಪ್ರದೇಶದ ನಾಗಬ್ರಹ್ಮ ಕ್ಷೇತ್ರದ ಸಕ್ರಿಯ ಕಾರ್ಯಕರ್ತರಾದ ನಮ್ಮೊಟ್ಟಿಗೆ ಕೆಲಸ ತಂದಿತ್ತದೆ. ಮಾತಾ ಸಂದರ್ಭಲ್ಲ ಈ ಪ್ರದೇಶವನ್ನು ಕೊಡುವ ಕರ್ನಾಟಕ 4 ಜನ ಶಿವಶಂಕರ್ ಗಟ್ಟಿ, ಸಂದೇಶ್ ಶೆಟ್ಟಿ, ವಸಂತದಾಸ್, ನಾಗೇಶ್ ಲಕ್ಷ್ಮೀಗುಡ್ಡೆ ಮಿಕಲ್ನ ಒಂದು ಸ್ಮರಣಾರ್ಥವಾದ ಈ ಕಾರ್ಯಕ್ರಮ ಎಂಕಲ್ ಮಲ್ಪೋಡು ಬಂದಾಗ ಮಾತಾ ವಿಭಾಗದ ಜನಕ್ಕಲ್ಲ ಬೇರೆ ಮಟ್ಟದ ಪ್ರೋತ್ಸಾಹ ಮಾಡ್ತದೆ ಮಲ್ಪೋಡು ಅಂತ ಕಾರ್ಯಕ್ರಮ ಮಲ್ಪಡು ಎಂಕಲಿಗೆ ಮನವರಿಕೆ ಮಾಡಿಕೊಡ್ತಾರೆ. ಅದೇ ಸಂದರ್ಭ ಸಮಿತಿದ ಎಂಕಲ್ನ ಗೌರವಾಧ್ಯಕ್ಷರಾದ ಅಧ್ಯಕ್ಷರಾದಿತ್ತನ ಅದೇ ಒಂದು ಸಂದರ್ಭದ ಈ ಒಂದು ಕಾಲಘಟ್ಟೋಡು ಸಂಯೋಗಟ್ಟೆಲ್ಲ ಮುರಳಿ ತೀರ್ಪು ಮೊದಲ ದಿನೊಟ್ಟು ಅರೆಲ್ಲ ಎಂಕಲ್ ಗೌರವಿಸದ ಈ ಕ್ರೀಡಾಕೂಟ ಮಲ್ಪ ಮಲ್ಪನ ಭರವಸೆದೊಟ್ಟಿಗೆ ಈ ಕಾರ್ಯಕ್ರಮನು ಇತ್ತ ಎಂಕಲ್ನ ಬಹುಮಾನ ವಿತರಣೆ ಮಾಡ್ತದೆ. ನಮ್ಮ ಬಿನ್ನೇರಿ ಎರಡು ಬಕ್ಕ ಎರಡು ಪಾತ್ರ ಬಂದು ಬಕ್ಕ ಈ ಕಾರ್ಯಕ್ರಮ ಮುಕ್ತಾಯ ಅಂತ ಬರ್ಪ ಇತ್ತೆ ಈ ಕಾರ್ಯಕ್ರಮವು ಭಾಗವಹಿಸಿದ ಸ್ಪರ್ಧಾನ್ನು ವೇದಿಕೆ ಪುದಾರಣ ಪೇರಕಲು ದಯದಿದ್ದು ದಾದಕ್ಕೆಂದ ಎಂಗಲು ಒಬ್ಬಗೂ ದಾದನ್ನ ಇನಾಮು ಕೊರ್ಪನ ವ್ಯವಸ್ಥೆ ಪೂರ್ತಿ ಪ್ರತಿ ಒಡಿಯಾಗಲ ನಗದು ಬಹುಮಾನ ಬಂದದು ಎಂಗಲು ತೀರ್ಮಾನ ಮಾಡ್ತಾ ದಯಕೆಂದ ಏಟು ಜನ ಒಂದ್ ಎಲ್ಲ ಮೊತ್ತ ನಕಲ ಇದೆಯಲ್ಲ ಅಕಲ ಇನ್ನು ಪಟ್ಟರು ಪ್ರತಿ ಒಂಜಿ ಕಾರ್ಯಕ್ರಮ ನಗದು ಬಹುಮಾನ ಬಂದದು ಘೋಷಣೆ ಮಾಡ್ತಾ ದಯದೀದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ದಯಕೆಂದ ಸ್ಪರ್ಧೆಡು ವಿಶೇಷವಾದ ಮಲ್ಲ ಪ್ರಶಸ್ತಿ ಪಡೆಯರಾದ ಮಕ್ಕಳು ಗೊಬ್ಬತ್ತು ಈ ಊರದ ಸೌಹಾರ್ದತೆ ಬೊಕ ಶಾಂತಿ ಮಾತೆಲ್ಲ ಒಟ್ಟಿ ಇರ್ತದೆ. ಜಾತಿ ಭೇದ ಬೇತೆ ಓಲ ತಲುಪದ ರಾಜ್ಯಕ್ಕೆ ರೈತವಾದ ಈ ಕಾರ್ಯಕ್ರಮ ಮಾಡ್ತದ ಅಂಚಿದ ಸಂದರ್ಭಡು ಈ ಒಂದು ಕ್ರೀಡಾಕೂಟದ ವಿವರಣೆಯನ್ನು ನಮ್ಮ ಕಮಿಟಿದ ದೀಪಿಕಾ ಮೇರು ಓದುದು ಬಂದ ದಯದಿ ಡಾಕ್ಟರ್ ಮಾಧ್ಯಮ ಬರ್ತದೆ ವೇದಿಕೆ ಬಹುಮಾನ ಸ್ವೀಕಾರ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ಕೊಂಡು ಆಂಜೋಕ್ಲ ರನ್ನಿಂಗ್ ರೇಸ್ ವಿನ್ ಆಯಿನಕ್ಲ ಪುದರ್ ಫಸ್ಟ್ ಸ್ಟ್ಯಾಂಡರ್ಡ್ 6 ಸ್ಟ್ಯಾಂಡರ್ಡ್ ಮುಟ್ಟ ಇತ್ತಿನ ರನ್ನಿಂಗ್ ರೇಸ್ ವಿನ್ ಆತಿನ ಫಸ್ಟ್ ಪ್ರೈಸ್ ದೆತೊನ್ನ ಜೋಕು ಆನ್ನ ಪುದರು Jashan, first prize Jashan, second prize Chirag. ದಯದಿದ್ದು ವೇದಿಕೆ ಬರೋಡು ಮೊಹಮ್ಮದ್ ಆಶಿಫ್ ಮಕ್ಕಳಿಗೆ ಬಹುಮಾನ ವಿತರಣೆ ಮಾಡ್ಕೊಂಡು ಶಾಸಕರು ಈಟಿಂಗ್ ಆದಾರೆ ನಮ್ಮ ವೇದಿಕೆಯನ್ನು ಬರಂದ್ರೆ ದಯದೀದ ಅಲ್ಪ ಸಾಧನೆ ಸ್ಥಳಾವಕಾಶ ಮಂಚಿಕೊಂಡು ಬಂದು ವಿನಂತಿ ಮಾಡಿಕೊಂಡಿಲ್ಲ. ಈ ಕ್ಷೇತ್ರದ ಜನಪ್ರಿಯ ಗೌರವಾನ್ವಿತ ಶಾಸಕರು ಮಾಜಿ ಸಚಿವರು ಈ ಒಂದು ಸಮಾರಂಭಕ್ಕೂ ಮುಖ್ಯ ಅತಿಥಿಯಾದ ಸಂಘಟಕರು ಅಲ್ಪ ಸಾಧ್ಯತೆ ವ್ಯವಸ್ಥೆ ಮಾಡಿಕೊಂಡು ದಯದೀದೆ. ಅರೆ ಒಟ್ಟಿಗೆ ಭಕ್ತನ ಮಾತೆಯನ್ನ ಗೌರವಪೂರ್ಣ ಸ್ವಾಗತ ಮಾಡಿಕೊಂಡು ಗೌರವಾನ್ವಿತ ಖಾದರ್ ಅವರು ನೋಡಿಕೊಂಡು ವಿನಂತಿ ಮಾಡಿಕೊಂಡು ಶ್ರೀ ಸುರೇಶ್ ಭಟ್ನಗರ್ಲ ಪುರುಷೋತ್ತಮ ಶೆಟ್ಟನಲ್ಲರಲ್ಲ ವೇದಿಕೆ ಬರಕೊಂಡು ದಯವಿಟ್ಟು ಗೌರವಾನ್ವಿತ ಈ ಕ್ಷೇತ್ರದ ಶಾಸಕರನ್ನು ನಮ್ಮ ಈ ಸಮಿತಿಯ ಗೌರವಾಧ್ಯಕ್ಷರು ಶ್ರೀಧರ ಮೇರೆ ಸಾಲು ಪಡೆದು ಗೌರವಿಸಲು ಬಂದದ್ದು ಸಮಿತಿಯ ಪರವಾಗಿ ಶ್ರೀಧರ ವಿನಂತಿ ಕಂಪನಿ ಗೌರವಾನ್ವಿತ ಶಾಸಕರನ್ನು ಈ ಒಂದು ಕ್ರೀಡಾಕೂಟದ ಪರವಾಗಿ ಸಾಲು ಪಡೆದು ಗೌರವಿಸಲು ಬಂದ ನಮ್ಮ ವಿನಂತಿ ಮಲ್ಪಲು. ಮಾತಾ ವಿನ್ನರನ್ನ ಸ್ವಾಗತ ಮಲ್ತೊಂದು ಸುರೇಶ್ ಭಟ್ನಗರ ಮೇರೆ ನಮ್ಮ ಸಮಿತಿದ ಗಂಗಾಧರ್ ಕುಲಾಲ್ ಸಾಲುಪಾಡ್ದು ಗೌರವಿಸಿರು ಬಂದು ವಿನಂತಿ ಮಲ್ಪುನು. ಈ ಸಭೆ ಟಿತ್ತಿನ ಮಾತಾ ವಿನ್ನರನ್ನ ನಮರ ಸ್ವಾಗತ ಮಲ್ತೊಂದು ಈ ಬಹುಮಾನ ವಿತರಣದ ಪಟ್ಟಿನೆ ಓದುದು. ಅಗ್ಗ ಜಗ್ಗಾಟದ ವಿನ್ನರ್ಸ್ ಮಕ್ಕಳ ಲಿಸ್ಟ್ ಇಂಚೊಂದು. ಫಸ್ಟ್ ಪ್ರೈಸ್ ಗೀತಾ ಮತ್ತು ಬಳಗ. ಫಸ್ಟ್ ಪ್ರೈಸ್ ಗೀತಾ ಮತ್ತು ಬಳಗ. ಗೌರವಾನ್ವಿತ ಶಾಸಕರು ನೆರವೇರಿಸಿಕೊಂಡು ಬಂದು ವಿನಂತಿ ಮಲ್ಪುನು. ಸುರೇಶ್ ಭಟ್ನ ನೆರವೇರಿಸಿಕೊಂಡು ಬಂದು ವಿನಂತಿ ಮಲ್ಪುನು. ಆಜ್ಮೆ ಮಠ ನಡೆಸಿನ running race win first prize Jashanth. ಈ ಒಂದು ಕಾರ್ಯಕ್ರಮ ನಮ್ಮ ಸಮಾಜ ಸೇವಕರೇ ಬಾಬು ಪಿಲಾರ್ ಅರೆಲ್ಲ ಸ್ವಾಗತ ಮಾಡ್ಕೊಂಡು ಎಂಗಲ್ನ ಹಸನಪ್ಪ ಪಿಲಾರ್ ಅಂಗಡಿದಾರೆ ದಯದಿದಾರ ನಿಂಚಿ ಬರೋಡು ಒಂದು ನಂಜು ಮಲ್ಪುನಿ ಅರೆಲ್ಲ ಸ್ವಾಗತ ಮಾಡ್ತೊಂದಲ್ಲ. ಈ ಒಂದು ಕಾರ್ಯಕ್ರಮದ ಕಡೆತ ಭಾಗವಾದ ಬತ್ತಿನ ಬಿನ್ನೆರಡು ಎರಡು ಪಾತ್ಯರ ದಯದೀದಿ ಗೌರವಾನ್ವಿತ ರಾಮಚಂದ್ರ ವಕೀಲರಲ್ಲಿ ಸಂದೇಶ ಕೊರತ ಪಕ್ಕ ಬಾಕಿ ದಾಖಲೆ ಚುಟ್ಟುಕುಡಿ ಕಾರ್ಯಕ್ರಮ ಮುಗಿಪುವ. ಗಣ್ಯರೇ ಪಕ್ಕ ಶಾಸಕರೇ ಪಕ್ಕ ಮಾತಾ ಗಣ್ಯರ್ಲೆ, ಇನಿ ಈ ಕಾರ್ಯಕ್ರಮಕ್ಕೆ ಯಾನು ಒಂಜಿ 4 ಗಂಟೆಗೆ ಬತ್ತು ತೂನಕ ಇಡೀ ಒಂಜಿ ಈ ಕಂಡ ಇಂಚಿನುಂಡ ಐಟ್ ಒಂಜಿ 500 ಮಿಕ್ಕದ ಕ್ರೀಡಾಲು ಭಾಗವಹಿಸುತ್ತೀರಿ. ಐತೊಟ್ಟಿಗೆ ಈ ಸುತ್ತಮುತ್ತಡು ಇನಿ ಒಂಜಿ ಐತೊಂಜಿ 4-10 ಪಾಲು ಜನ ಐನು ತೂದು ಅನುಭವಿಸಿರಿ, ಸಂತೋಷ ಪಡೆಯಿರಿ. ಬಹುಶಃ ಕ್ರೀಡೆಗೆ ಇನಿ ನಮ್ಮ ಸುತ್ತಮುತ್ತ ಪುನಂಚಿನ ಒಂಜಿ ಬಿಗುವಿನ ವಾತಾವರಣ ಈ ಕ್ರೀಡೆ ಎಂಚ ಉಂಡು ಬಂಡ ಮಾತಿರಲ್ಲ ಇನಿತ ಒಂಜಿ ದಿನಕ್ಕೆ ನಮ್ಮ ಭೇದ ಜಾತಿ ಮತ ರಾಜಕೀಯ ಧರ್ಮ ಬುಡ್ದು ಮಾತ ಒಟ್ಟಾದ ಗೊಬ್ಬನಗ ತೂನಗ ಬಹುಶಃ ಭಾರಿ ಖುಷಿ ಆವೊಂದುಂಡು. ಇಂದುವೇ ಇಂಡಿಯಾ ಇಂಡಿಯಾ ಪಂಡ ಇಂಚ ಒಪ್ಪೋಡು ಪನ್ಪುನ ನಂಗೆ ಒಂಜಿ ಅನುಭವ ಉಂಡು. ಭಾರಿ ಖುಷಿ. ಮಸ್ತ್ ಜೋಕುಲು ಗೊಬ್ಬೇರು, ಮಸ್ತ್ ಪೊಂಜೋವುಲು ಆಂಜೋಲು ಓರಿ ಮಾತ ಅವು ನಮಕ್ ಇನ್ನಿತ ಪರಿಸ್ಥಿತಿ ಒಂದು ಅಗತ್ಯ. ಆ ಒಂಜಿ ನಾಲ್ ಜಂತ ಪುದರ್ಡ್ ಎಂಚಿನ ಈ ಕ್ರೀಡಾಕೂಟ ಮಂತೆರ ಅಕ್ಕಲ ಒಂಜಿ ಆಶಯ ಎಂಚೆತ್ತನ ಈ ಒಂಜಿ ನಮ್ಮ ಜಾತಿ ಮತ ಭೇದ ಇಜ್ಜಾಂದಿನ ಒಂಜಿ ಕೂಡು ಬಾಲುನ ಸಮಾಜ ನಿರ್ಮಾಣ ಪನ್ಪುನ ಒಂಜಿ ಆಶಯ ಎಂಚೆತ್ತನ ಶಿವಶಂಕರ ಅದಪ್ಪು ಮುಖಲ ಆಶಯ ಎಂಚಪ್ಪನ ಐಕ್ ಅನುಗುಣವಾದೇ ಈ ಕಾರ್ಯಕ್ರಮ ಇನ್ನು ಮಂತೇರಿ. ಎಂಕ್ ಈ ಕಾರ್ಯಕ್ರಮ ಭಾಗವಹಿಸಿ ಭಾರಿ ಖುಷಿ ಆಂಡ್. ಅವೇ ರೀತಿ ಎಂಕ್ ಈ ಪಾತ್ರ ಇನ್ನೊಂದು ಅವಕಾಶ ಮಂತು ಕೊರ್ನ ಇನ್ನತ್ತ ಸಂಘಟಕರಿಗಲ ఒక ನೇಕ್ ಭಾಗವಹಿಸಿನ ಕ್ರೀಡಾರ್ನಕ್ಲಿಕ್ಲ ಮಾತ್ರಿಕ್ಲ ಎನ್ನ ಧನ್ಯವಾದ ಕೊಡ್ತೇನೆ ರಡ್ಡ ಪಾತ್ರ ಅಂತ. ಸುರೇಶ್ ಭಟ್ನಗರ ಒಂಜಿ ರಡ್ಡ ಪಾತ್ರ ಪಾತ್ರ ಇನಿ ಈ ಭಾಗದ ಜನಕಲಿಗೆ ಒಂಜಿ ಖುಷಿದ ದಿನ. ಇನ್ನಿತ ಬಯ್ಯದ ಈ ಕಾರ್ಯಕ್ರಮ ವೇದಿಕೆಲಿತ್ತಿನ ಎನ್ನ ನಾಯಕರೈನ ಶಾಸಕರೈನ ಯು ಟಿ ಖಾದರ್ರೆ ಅಂಚನೆ ಈ ವೇದಿಕೆಲಿತ್ತಿನ ಪೂರಾ ವಿವಿಧ ವರ್ಗದ ನಾಯಕರನಕ್ಲೆ ಅಂಚನೆ ಸೇರ್ದಿನ ಪೂರಾ ಕ್ರೀಡಾ ಪಟುಗಳು ಅಂಚನೆ ಐನ ತೂಯರಕ್ತಿನ ಅಂಚಿನ ಬೈದಿನ ಪೂರಾ ಕಾರ್ಯಕ್ರಮದ ಬಾಕಿ ನಮ್ಮ ಊರದ ಜನಕ್ಲೆ. ಇನಿ ಒಂಜಿ ಶ್ರೀಕೃಷ್ಣ ಪರಮಾತ್ಮ ಒಂಜಿ ಪಂತೆ ಸರ್ವಜನ ಸುಖಿನ ಭವಂತ ಇಂದು ಇನ್ನಿತ ಕಾರ್ಯಕ್ರಮ ಸರ್ವಜನ ಖುಷಿ ಪಡುಪುನ ಖುಷಿತ ಒಂಜಿ ಭಾಗ. ಅಂಚೆ ಬನ್ನಾಗ ಇನಿ ಈ ಕ್ರೀಡಾಕೂಟಡು ಒಂಜಿ ದೆರ್ತು ತೋಜಿನ ವಿಷಯ ಪಣ್ಣಾಗ ನಮ್ಮ ಇಂದೆಟ್ಟು ಒಂಜಿ ಧರ್ಮ ಜಾತಿ ಭೇದ ಭಾವ ಇಜ್ಜಂದೆ ಪೂರ ಇನಿ ಒಟ್ಟಿಗೆ ಸೇರ್ದು ಈ ಕ್ರೀಡಾಕೂಟಡು ಒಂಜಿ ಆನಂದ ಪಡ್ಪುನಂಚಿನ ಒಂಜಿ ಸಂದರ್ಭ. ಈ ಸಂದರ್ಭ ಇಂಚನೆ ಬಾಕಿ ವಿಷಯ ಇಡ್ಲ ಮುಂದುವರಿಯಾಡು ಜಮ ಪೂರ ರೀತಿ ಇಡ್ಲ ಒಂಜಪ್ಪೆ ಜೋಕಲ್ ಲೆಕ್ಕ ಉಪ್ಪುಗ ದಾಯ ಬನ್ನಾಗ ರಾಜಕೀಯ ಬನ್ನಾಗ ರಾಜಕೀಯದ ಪೊರ್ತು, ಬೇತೆ ವಿಷಯ ಬನ್ನಾಗ ಧರ್ಮದ ಪೊರ್ತು ಬನ್ನಾಗ ಧರ್ಮದ ಪೊರ್ತು, ಈ ಪೊರ್ತುಲು ಬಾಕಿ ಪೊರ್ತುನು ಪೂರ ಇಂಚನೆ ಒಂಜಿ ಅಪ್ಪೆ ಜೋಕಲ್ ಲೆಕ್ಕ ದಿವೊಂದು ನಮ್ಮ ನಮ್ಮ ಒಂಜಿ ಊರುನು ಬಾಕಿ ಊರುಗು ಮಾದರಿ ಅಪ್ಪನಂಚಿನ ಒಂಜಿ ಈ ಕ್ರೀಡಾಕೂಟವನ್ನು ನಲ್ಲ ಪೂರೆಲ್ಲ ಸೇರ್ದು ಇಂಚಿನೇ ಮಲ್ತೊಂದು ಕಾರ್ಯಕ್ರಮ ಮಲ್ತೊಂದು ಜನಕ್ಲೆಗ್ ಒಂಜಿ ಸೌಹಾರ್ದ ವಾತಾವರಣ ಮಲ್ಪುನಂಚಿನ ಒಂಜಿ ವೇದಿಕೆ ನಿರ್ಮಾಣ ಅವರು ಪಂಡದು ಬತ್ತಿನಕ್ಲೆಗ್ ಪೂರೇರಿಗಳ ಇಂದೆಟ್ ಒಂಜಿ ಎಡ್ಡೆ ಒಂಜಿ ಪುದರ್ ಬಾಡು ಸಂಘಟನೆ ಮಲ್ತಿನಕ್ಲೆಗ್ ಪೂರ ಒಂಜಿ ಅಭಿನಂದನೆ ಮಲ್ತೊಂದು ಎನ್ನ ಪಾತ್ರ ಮುಗಿಪು. ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದ ಯು ಟಿ ಖಾದರ್ ನಮ್ಮ ದೇಶದ ಪಿಲಾರ್ ಲಕ್ಷ್ಮೀಗುಡ್ಡೆ ಶ್ರೀ ಬಾಲಾಂಜನ ವ್ಯಾಯಾಮ ಶಾಲೆ ಪಿಲಾರ್ ಹಾಗೂ ಕಟ್ಟಡ ಕಾರ್ಮಿಕರ ಸಂಘ ಘಟಕ ಹಾಗೂ ಲಗುರಿ ಟೀಮ್ ಮತ್ತು ಪಿಲಾರ್ ಲಕ್ಷ್ಮೀಗುಡ್ಡೆ ಈ ಪ್ರದೇಶದ ಸಂಯುಕ್ತ ಆಶ್ರಯದಲ್ಲಿ ನಮ್ಮ ಶ್ರೀಧರ್ ಪಿಲಾರ್, ಶ್ರೀಧರ್ ಅಲ್ವಾ, ಸಂಜಯ್ ನಮ್ಮ ಪಿಲಾರ್ ಹಾಗೂ ಮತ್ತು ನಮ್ಮ ಬಾಬು ಈ ಊರಿನ ಎಲ್ಲ ಹಿರಿಯ ಕಿರಿಯರ ಒಂದು ವಿಶೇಷವಾದ ನೇತೃತ್ವದಲ್ಲಿ ನಡೆದಂತ ಕೆಸರುಗದ್ದೆ ಆಟದ ಈ ಒಂದು ಕ್ರೀಡಾಕೂಟದ ಸಮರ್ಪ ಸಮ ಉಪಸ್ಥಿತವಂತಹ ನಮ್ಮೆಲ್ಲ ಗೌರವಿತರು ಹಿರಿಯರಾಗಿರುವಂತಹ ಈಗ ತಾನೇ ಮಾತಾಡಿದಂತಹ ರಾಮಚಂದ್ರ ಅಡ್ವೊಕೇಟ್ ಅವರೇ, ಅದೇ ರೀತಿ ನಮ್ಮ ತಾನೇ ಮಾತಾಡಿದಂತಹ ಸುರೇಶ್ ಭಟ್ನಾಗರ್ ಅವರೇ, ನಮ್ಮ ಸಂಬಿತ ಇಸ್ಮಾಯಿಲ್ ಅವರೇ, ನಮ್ಮ ರಾಮದಾಸ್ ಅವರೇ, ಅದೇ ರೀತಿ ಪುರುಷೋತ್ತಮ್ ಪಿಲಾರ್ ಅವರೇ, ನಮ್ಮ ರಾಕೇಶ್ ರವರೇ, ಅದೇ ರೀತಿ ಸಂಘಟಕರಾದ ಬಾಬು ಪಿಲಾರ್ ಅವರೇ, ಸಂಜೀವ್ ಅಣ್ಣನವರೇ, ಶ್ರೀಧರ್ ಅವರೇ, ಚಂದ್ರಾಸ್ ಮತ್ತು ಹರಿಪ್ರಸಾದ್, ಅಸ್ರಫ ಪಿಲಾರ್ ಹಾಗೂ ಅಶ್ರಫ್ ಅವಾಗಿಂತ ಎಲ್ಲ ನಮ್ಮ ಹಿರಿಯ ಕಿರಿಯರೇ, ಬಹುಶಃ ಇವತ್ತು ಸೇರಿದ ಈ ಸಂಘಟಕರಿಗೂ ಸೇರಿದಂತ ಎಲ್ಲ ನಮ್ಮ ಹಿರಿಯ ಕಿರಿಯರನ್ನ ವಿಶೇಷ ಶುಭಾಶಯ ಸಲ್ಲಿಸ್ತೇನೆ. ಬಹುಶಃ ನಮ್ಮ ದಕ್ಷಿಣ ಕನ್ನಡ ಮತ್ತು ಕರಾವಳಿಯ ಮಣ್ಣಿನ ಕ್ರೀಡಾಕೂಟವಾದ ಕೆಸರುಗದ್ದೆ ಕ್ರೀಡಾಕೂಟದಲ್ಲಿ ಆಯೋಜಿಸುವ ಮೂಲಕ ಬಹುಶಃ ಸಣ್ಣ ಸಣ್ಣ ಮಕ್ಕಳಿಗೆ ನಮ್ಮ ಮಣ್ಣಿನ ಮತ್ತು ಪ್ರದೇಶ ಸಂಸ್ಕೃತಿ ಪಾರಂಪರೆಯನ್ನು ತಿಳಿಸುವಂತ ಒಂದು ದೊಡ್ಡ ಮಟ್ಟದ ಕಾರ್ಯಕ್ರಮ ಆಗಿದೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಹಿಂದಿನ ಕಾಲದಲ್ಲಿ ಹೇಗಿತ್ತು ಅಂತ ಹೇಳಿದ್ರೆ, ಪ್ರತಿಯೊಂದು ಮನೆಯಲ್ಲಿ ನಮ್ಮ ಅಜ್ಜಂದಿದ್ರು, ಅಜ್ಜಂದಿರಿಂದ ನಮ್ಮ ಮೊಮ್ಮಕ್ಕಳಿಗೆ ಸಂಸ್ಕಾರ ಮತ್ತು ಪರಂಪರೆ ಎಲ್ಲ ಟ್ರಾನ್ಸ್ಫರ್ ಆಗ್ತಾ ಇತ್ತು. ಅಲ್ಲಿಂದ ಅವರು ಎತ್ತಿದ ಹೇಳ್ತಾ ಕೊಡ್ತಾ ಇದ್ರು. ಈಗ ಬಹಳಷ್ಟು ಕಡಿಮೆ ಮಾಡಿ ಅಜ್ಜಂದಿರುವಂತದ್ದು ಆಯ್ತು. ಅದೇ ಕಾರಣ ಸಣ್ಣ ಸಣ್ಣ ಮಕ್ಕಳಿಗೆ ಹಿಂದಿರುವಂತಹ ಹಲವಾರು ವಿಚಾರಗಳು, ಪಾರಂಪರೆಗಳು, ಸಂಪ್ರದಾಯಗಳನ್ನು ಹೇಳಿಕೊಡುವಂತ ವ್ಯಕ್ತಿಗಳ ಕೊರತೆಯಿಂದಾಗಿ ಯುವ ವಿದ್ಯಾರ್ಥಿಗಳು ಮತ್ತು ವಿದ್ಯಾರ್ಥಿ ಸಮುದಾಯ ಮೇಲೆ ಬರುವ ಸಂದರ್ಭದಲ್ಲಿ ಬಹುಶಃ ಈ ರೀತಿಯ ಆ ಒಂದು ವ್ಯಕ್ತಿತ್ವ ರೂಪಿಸಿಕೊಳ್ಳಲಿಕ್ಕೆ ಇವತ್ತು ಕೊರತೆ ಇದೆ. ಆ ಒಂದು ಕೊರತೆಯನ್ನು ನೀಗಿಸುವಂತ ಕೆಲಸ ಈ ಕ್ರೀಡಾಕೂಟ ಇವತ್ತು ಮಾಡ್ತಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ಭಾಗವಹಿಸಿದಂತ ಪ್ರತಿಯೊಬ್ಬರಿಗೂ ಕೂಡ, ಆ ಪ್ರತಿಯೊಬ್ಬ ವಿದ್ಯಾರ್ಥಿ ಸಣ್ಣ ಮಕ್ಕಳಿರ್ಲಿ, ಅವರಿಗೆ ಪ್ರೋತ್ಸಾಹ ಕೊಟ್ಟಂತ ಅವರ ತಂದೆ ತಾಯಂದಿರಿರ್ಲಿ, ಈ ಸಂಘಟನೆ ಸಹಕಾರ ಎಲ್ಲ ಹಿರಿಯರಿರ್ಲಿ, ಎಲ್ಲರೂ ಕೂಡ ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು ಒಂದೇ ತಾಯಿಯ ಮಕ್ಕಳ ರೀತಿ ಒಂದು ಕುಟುಂಬದ ರೀತಿ ಆಚರಿಸುವ ಮೂಲಕ ಈ ಪ್ರದೇಶಕ್ಕೆ ವಿಶೇಷದ ಗೌರವ ತರುವಂತ ಕೆಲಸ ಇವತ್ತು ಆಗಿದೆ. ಅದಕ್ಕೆ ಬಹುಶಃ ಈ ಪ್ರದೇಶದ ಪ್ರತಿಯೊಬ್ಬರು ಕೂಡ ನೋವಿನಲ್ಲಿದ್ದಾಗ ಎಲ್ಲರೂ ಕೂಡ ಸಹಕರಿಸಬೇಕು, ಸಂತೋಷ ಎಲ್ಲರೂ ಕೂಡ ಸಂತೋಷ ಪಡಬೇಕು, ಒಬ್ಬರಿಗೊಬ್ಬರು ಸಹಕರಿಸಿಕೊಂಡು ಅತ್ಯುತ್ತಮವಾದ ಪ್ರದೇಶ ನಿರ್ಮಾಣ ಆಗ್ಬೇಕಂತ ಹೇಳಿಕೊಳ್ತಾ ಎಲ್ಲ ವಿದ್ಯಾರ್ಥಿ ತಮ್ಮ ಶಿಕ್ಷಣ ಪಡೆದುಕೊಂಡು ಅತ್ಯಂತ ದೊಡ್ಡ ಸ್ಥಾನಕ್ಕೆ ಹೋಗುವಂತ ಅವಕಾಶ ಆಗಲಿ. ಈ ಪ್ರದೇಶದ ಯಾರು ಕೂಡ ಶಿಕ್ಷಕರಿಂದ ವಂಚಿತರಾಗುವಂತ ಅವಕಾಶ ತಮ್ಮ ಸಂಘದಲ್ಲಿ ಯಾರು ಕೂಡ ಕೊಡಬಾರ್ದು. ಅವ್ನು ನೋಡಿ ಹೆಕ್ಕಿ ಒಂದು ಕಡೆ ಮುಟ್ಟಿಸಿ ಅವನು ಅತ್ಯಂತ ದೊಡ್ಡ ಸತ್ವ ಜಾಗೃತಿ ತಮ್ಮ ಮೇಲೆ ನಿಂತ್ಕೊಂಡು ತಮ್ಮ ಸಹಕಾರ ಕೊಡಬೇಕು. ನಾವು ಕೂಡ ನಮ್ಮ ಸಹಕಾರ ಸಹಾಯ ಸಂಪೂರ್ಣವಾಗಿ ಮಾಡ್ತಂತ ಹೇಳಿ ಕೊಲ್ತಾ ನಿಮ್ಗೆಲ್ಲರಿಗೂ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿ ಮತ್ತೊಮ್ಮೆ ಸಂಘಟಕರಿಗೆ ಈ ಕಾರ್ಯಕ್ರಮ ನೇರವಾಗಿ ಪ್ರತಿಯೊಬ್ಬರಿಗೂ ಕೂಡ ನನ್ನ ಶುಭಾಶಯ ಸಲ್ಲಿಸಿ ನನ್ನ ಮಾತು ಮುಗಿಸಿ, ಯಾರೆಲ್ಲ ಇವತ್ತು ಕ್ರೀಡಾಕೂಟ ಭಾಗವಹಿಸಿ ಗೆದ್ದಿದಾರ, ಭಾಗವಹಿಸಿದವರಿಗೂ ಪ್ರಶಸ್ತಿ ಪಡೆದವರಿಗೂ ನನ್ನ ವಿಶೇಷ ಶುಭಾಶಯ ಅಭಿನಂದನೆ ನಾನು ಇವತ್ತು ಸಲ್ಲಿಸ್ತೇನೆ. ನಮಸ್ಕಾರ. ಮಾತಾ ಬಿನ್ನೆರೆಲ್ಲ ಅಭಿನಂದನೆ ಮಲ್ತೊಂದು ಈ ಒಂದು ಕಾರ್ಯಕ್ರಮದ ಧನ್ಯವಾದ ಅರ್ಪಣೆ ಸಪ್ನ ಶೆಟ್ಟಿ ಮೇರೆ ನೆರವೇರಿಸೋದು ಕೊಡ್ತೇವೆ. ಇನ್ನಿತ ಈ ನಾಗಬ್ರಹ್ಮ ಕ್ಷೇತ್ರ ಪಿಲಾರ್ ಲಕ್ಷ್ಮೀಗುಡ್ಡೆ ಬೊಕ್ಕ ಬಾಲಂಜನೇಯ ವ್ಯಾಯಾಮ ಶಾಲೆ ಪಿಲಾರ್, ಕಟ್ಟಡ ಇತರ ಕಾರ್ಮಿಕರ ಸಂಘ ಪಿಲಾರ್ ಬೊಕ್ಕ ಲಗೋರಿ ಟೀಮ್ ದಕ್ಕಲು ನಡಪಾಯಿನಂಚಿನ ಕೆಸರುಗದ್ದೆ ಕಾರ್ಯಕ್ರಮ ಕಾಂಡೇಡ್ದು ಬಯ್ಯ ಮುಟ್ಟ ಬಾರಿ ಪೊರ್ಲುಡು ನಡತಲು. ಆ ರೈತ ಸಮಾರೋಪದ ವೇದಿಕೆ ಡುಪ್ಪುನ ಸನ್ಮಾನ್ಯ ಶಾಸಕರಾಯನ ಯುಟಿ ಖಾದರ್ ಮೇರೆಗ್ಲ ನಮ್ಮ ಮಾತೆರ್ನಲ ಪರವಾದ ಧನ್ಯವಾದ. ಅಂಚನೆ ಸುರೇಶ್ ಭಟ್ನಾಗರ ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಧನ್ಯವಾದ. ಅಂಚನೆ ರಾಮಚಂದ್ರ ಬಬ್ಬುಕಟ್ಟೆ ವಕೀಲರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದ. ಅಂಚನೆ ರಾಕೇಶ್ ಲಕ್ಷ್ಮೀಗುಡ್ಡೆ ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದ. ಅಂಚನೆ ಬಾಬು ಪಿಲಾರ್ ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದ. ಅಂಚನೆ ಪುರುಷೋತ್ತಮ್ ಶೆಟ್ಟಿ ಪಿಲಾರ್ ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಧನ್ಯವಾದ. ಅಂಚನೆ ಮೊಹಮ್ಮದ್ ಆಶಿಫ್ ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಧನ್ಯವಾದ. ಬೊಕ್ಕ ನಮ್ಮ ಇನ್ನಿತ ಕ್ರೀಡಾಕೂಟದ ಅಧ್ಯಕ್ಷರಾಯಿನಂಚಿನ ರಾಮದಾಸ್ ಗುರುಸ್ವಾಮಿ ಉಲ್ಲೇರು ಅರೆಗ್ಲ ಮಾತೆರ್ನ ಪರವಾದ ಧನ್ಯವಾದ. ಬೊಕ್ಕ ನಮಕ್ ಈ ಕೆಸರು ಗದ್ದೆನ ಆಯ್ನಾಥ ಪೊರ್ಲು ಮಂತ್ ಕೊರ್ನಂಚಿನ ಶ್ರೀಧರ ಆಳ್ವೇರು ಉಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದ. ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮದ ಲೇಸುಗು ಬತ್ತಿನ ಮಾತೆರೆಗ್ಲ ತುಂಬ ಹೃದಯದ ಧನ್ಯವಾದ. ಈ ಒಂದು ಕಾರ್ಯಕ್ರಮ ಮಾಧ್ಯಮ ವಿವಿಧ ದೃಶ್ಯ ಮಾಧ್ಯಮದ ಕಾಂಡಿದ ಬಗ್ಗತ್ತೇರು, ಪತ್ರಿಕಾ ವಿಭಾಗದ ಕಲಿತೇರು ಅಕ್ಲಿ ಮಾತೆರೆಗಳ ಧನ್ಯವಾದ ಕೊರದು ಈ ಒಂದು ತಗಡ್ ಶೆಟ್ಟಿ ಸಾಮ್ಯನ ಬಾಡ್ನ ಸುಬ್ರಹ್ಮಣ್ಯ ನೇತ ವ್ಯವಸ್ಥಾಪಕರಿಗಳ ಧನ್ಯವಾದ ಕೊರದು ಈ ಒಂದು ಮೂರು ಗೊಬ್ಬುದಲ್ಪ ಪ್ರಧಾನ ಅಡೆತಡೆ ನಮ್ಮ ಅರುಣ ನರ್ಸ್ ಏನಪ್ಪ ಆಸ್ಪತ್ರೆದವರು ಆರ್ಲ ಈ ಒಂದು ಕಾರ್ಯಕ್ರಮದ ಮಾತಾಡುತ್ತಿದ್ದ ಸಹಕಾರ ಮಾಡ್ತಿದ್ದಾರೆ ಮೆಡಿಸಿನ್ ಕಂತು ಅರೆಗಳ ಧನ್ಯವಾದ ಕೊರದು ಇವಾಗ ಅರಣೆ ನಮ್ಮ ಚಂದ್ರಾಸ್ ಹರಿದಾಸ್ ಸಾಲ ಪಡೆದು ಅರಣಿ ಗೌರವಿಸೋಡು ಬಂದ ಕಾಂಡದ ಬಕ ಇನಿ ಮುಟ್ಟಲೆ ಮಾತಾಡೋಣ ಅಟ್ಲೆ ನಿಮ್ಗೆ ಪುನರ್ ಬರ್ತೀನಿ ಮಾತಾಡಿದ ವ್ಯವಸ್ಥೆ ಮಂತ್ಕೊಂಡು ಮಾತಾಡ